ಹಾಯ್ ಎಂಚಲ್ಲಾರು ಮಾತಿರಲ್ಲ ಯಾನ ಇತ್ತೆ ಬತ್ತಿನಾತೆ ಬತ್ತದು ಮುಟ್ಟದು ಉಲಾಯಿ ಸಮೇತ ಪೋತಜ್ಜಿ ನಟನೆ ಕುಲೊಂದು ನಿಕಲ್ಡ ಪಾತಿರ್ಗನ್ ಬೊಕ್ಕ ಪೊಣ್ಣುಲ ಬತ್ತದಲ್ಲ ನಡ್ದುಂಬೆ ಬತ್ತುತ್ತುಲ್ಲು ನಾನ ಕರ್ರೆ ಎಂಚಿನಲ್ಲ ಮಲ್ಪೋಡು ಚಾವಡು ತಂಡ ಬೋರ್ಮಿಟ ಆಡು ಎಂಚಿನಲ್ಲ ಮಲ್ಪೋಡು ಬೊಕ್ಕ ಇನಿ ಒಂಜಿ ಫ್ರೆಂಡ್ ತಿಕ್ಕೇರು ಆರ್ಲ ಪಾತಿರ್ದೇರು ಐತ ವೀಡಿಯೋಲ್ಲ ಪಾಡುವ ನಿಕ್ಲೆಗೆ ಬೊಕ್ಕ ನಿಕ್ಕು ಚಾ ಪರಿಯಾರೆ ದಾದೆ ತಿನ್ಯಾರೆ ನಾನು ಕಾಣ ನೀರು ದೋಸೆ ಮಲ್ತಿದ್ದೆ ನೀರು ದೋಸೆಗೆ ಚಟ್ನಿ ಮಲ್ತದೆ ಬೊಕ್ಕ ಬೆಂಡೆ ಪಲ್ಯ ಮಲ್ತೆ ಅಂಚನೆ ಬೊಳಂತದ ನೊಪ್ಪಗು ಕೊಜಪ್ಪಗನತ್ತದು ಮೊಸರನ್ನ ಮಲ್ತೀನಿ ಅವು ದಾಯ ಪನ್ನಾಗ ಮಧ್ಯಾಹ್ನ ಆನಾಗೆ ಜಿಡು ಒನಸ್ ಮಲ್ಪರೆಗ ಆಪುಜಿ ಆಯ್ಕೋಸ್ಕರ ಬೊಕ್ಕ ಈ ಎತ್ತು ಹೊರ್ತು ಬರ್ತದೆ. ಹಾಯ್ ಫ್ರೆಂಡ್ಸ್ ಎನ್ಸಲ್ಲರ್ ಮಾತೆಲ್ಲ ಬೊಕ್ಕ ಆಂಡಿ ಚಾಪುರ ಪೈಗೆದ ಎಂಕ್ಲಿತ್ತೆ ಮಲ್ಪೊಡು ನಾನು ಐತೆ ಬತ್ತಿನತೆ ಅಮ್ಮ ಆಯ್ತು ನಾನು ಬೋರ್ಮಿಟಂಗೆ ಮಲ್ಪೊಡು ಬೊಕ್ಕ ಇನ್ನೊಂಚೂರು ಬೇಗ ಬತ್ತೆ ನಾನು ಪಂಡ ಚೂರು ಬೇಗ ಕ್ಲಾಸ್ ನಾರ್ಮಲ್ ಬರ್ಪನತೆ ಕೊಡ್ತಿಗೆ ಬರ್ತೀನಿ ಬೇಗದ ಅಲಿಜಿ ಮೂರನೇ ಪೂರ ಪೇಂಟಿಗೆ ಗಮ್ಮತ್ತಿಕ್ಕೆ ಅನ್ಸದು ಒಟ್ಟಿಗೆ ಬರೋದಿತ್ತೀನಿ ನಿಕ್ಲೆಗೆ ಎಂಚಾಪುಂಡು ಇತ್ತೆ ವೀಡಿಯೋಸ್ ಪೂರ ವ್ಲಾಗ್ಸ್ ಇಷ್ಟ ಆಪುಣ ಅತ್ತ ಡಿಗಿದ ಚಾನಲ್ಸ್ ಇಷ್ಟ ಒಂದಿತ್ತನ ಪಲ್ಲೆ ನಾ ಓ ಪೂರ ಇಷ್ಟ ಆಪುಂಡು ಪಂದ್ ದುಮ್ಮು ಒಂದು ಚಾನಲ್ ಸೂದಿಪ್ಪರ್ ಸ್ಟಾರ್ಟಿಂಗ್ ಪೂರ ಕುಕಿಂಗ್ ವೀಡಿಯೋಸೇ ಮತ್ತೊಂದಿತ್ತೀನಿ ಇತ್ತೆ ಪೂರ ಮಸ್ತ್ ಜನ ಕೇನೊಂದಿತ್ತೀರು ವ್ಲಾಗ್ಸ್ ಮಲ್ಪಲೆ ಅಂಚಿನ ತುಳುಟೆ ಪಾತ್ರಲ್ಲೇ ಬಂದು ಒಂದು ಕನ್ನಡಡೆ ಮಲ್ತೊಂದಿತ್ತೀನಿ ವೀಡಿಯೋಸ್ ಪೂರ ನಿಕ್ಲ ರಿಕ್ವೆಸ್ಟ್ ನಿಕ್ಲ ಪನ್ನೆಕ್ ತುಳುಗು ಚಾನಲ್ ಚೇಂಜ್ ಮಾಡ್ತೀನಿ ಡೈಲಿ ವೀಡಿಯೋಸ್ ಪಾಡೋದಾತ್ರ ಟೈಮಿಂಗ್ಸ್ ತಾಲ ಹೆಚ್ಚು ಕಮ್ಮಿ ಆಪುಜಿ ಬೈ ಏಪಲ ಬರ್ಕೊಂಡು ವೀಡಿಯೋಸ್ ಪೂರ ಅಂಚೋದ ನಿಕ್ಲು ಪೂರ ವೀಡಿಯೋಸ್ ತೂವಲಿ ಒಂದು ಬೈ ಅದ ತೂಕ ಬಲಿ. ನಿಮ್ಮ ಹೆಸರು? ನನ್ನ ಹೆಸರು ನೌರಿನ್ ಬಾನು. ಏನು ಮಾಡ್ತಿದ್ದೀರಾ? ನಾನು ಮೂಡುಬಿದ್ರೆಯಲ್ಲಿ ಫ್ಯಾಕ್ಟ್ರಿಯಲ್ಲಿದ್ದೀನಿ. ಯಾವ ಫ್ಯಾಕ್ಟ್ರಿ? ಇದು ಶರ್ಟ್, ಇದು ಫ್ರಾಕ್ಸ್, ಇದು. ಮತ್ತು ನಿಮಗೆ ಮ್ಯಾರೇಜ್ ಆಗಿದಾ? ಹಾಂ, ಮ್ಯಾರೇಜ್ ಆಗಿದೆ. ಯಜಮಾನರಲ್ಲಿದ್ದಾರೆ? ಅವರು ಇರಲಿಲ್ಲ, ಸೌದಿಯಲ್ಲಿ. ಆದರೂ ನೀವೊಂದು ಬೋರ್ ಆಗೋದಕ್ಕೆ ಬರ್ತಾ ಇದ್ದೀರಾ? ಬರ್ತಿದ್ದೇವೆ, ಒಳ್ಳೆ ಟೈಮ್ ಪಾಸ್ ಆಗ್ತದೆ ಎಲ್ಲರ ಜೊತೆ. ನಿಮ್ಮ ಈ ಚಾನಲಿನ ಬಗ್ಗೆ ಏನು ಅಭಿಪ್ರಾಯ ಇದೆ? ಇನ್ನು ಎನಿಸ್ತಾ ಇತ್ತು ಯೂಟ್ಯೂಬ್ ಚಾನಲಲ್ಲಿ ಬಂದು ಮಾತಾಡಬೇಕು, ನಮ್ಮದು ಪರಿಚಯ ಕೊಡಬೇಕಂತ ಒಂದು ಚಾನ್ಸ್ ಸಿಕ್ಕಿದೆ ನಿಮ್ಮ ಕಡೆಯಿಂದ. ಮತ್ತು ಹಾಗೆ ಖುಷಿ ಆಯಿತು ಇವತ್ತು ಬಂದು. ಚಾನಲಲ್ಲಿ ಪ್ರೋಗ್ರಾಮ್ ಎಲ್ಲ ಚೆನ್ನಾಗಿ ಉಂಟು, ಇದರಲ್ಲಿ ಒಳ್ಳೆಯದು, ಸಖತ್ತಾಗಿದೆ. ಆಯಿತು, ಇನ್ನೊಮ್ಮೆ ಇದರ ಬಗ್ಗೆ ಮಾತಾಡುವ. ಆಯ್ತು. ನವರಿನ ಬಾನು ಕೇಂಡರು ಈರು ವೀಡಿಯೋ ಮಲ್ಪರ ಎನ್ನಲ ಯಾನು ಪಾತಿರೋಡ ಎನ್ನ ವೀಡಿಯೋ ಮಲ್ಪರ ಕೇಂಡರು ಅಂಚ ಎಂಕಲ ಖುಷಿಯಾಂಡ ಅಂಚ ಆರ್ನ ವೀಡಿಯೋ ಮಲ್ತೆ ಲಾಯ್ಕ್ ಪಾತಿರಿಯರು ಫಸ್ಟ್ ಟೈಮ್ ಪಾತಿರ್ನಂಡಲ್ಲ ಲಾಯ್ಕ್ ಪಾತಿರಿಯರು ಅಂಡ ಒಂತ ನನ್ನೆಲ್ಲ ವಿಚಾರ ಪಂಡ್ರೆ ಇಪ್ಪರೆ ಯಾವು ಅಂಡ ಅವ್ರಿಗೆ ಫಸ್ಟ್ ಟೈಮ್ ಪಾತಿರ್ ನಟ್ಟ ಹತ್ರ ದಾದ ಪಾತಿರ ಒಂದು ಅಂದಾಜಾಯಿಜಿ ಅಂಚ ಕುಡೋರ ಪಾತಿರ್ ಗಂದು ಪಂಡೆ ಹಾವು ಪಂಡೇರು ಅಂಚನೆ ನಿಕ್ಲೆಗೆ ರೆಗ್ಲ ಪಾತ್ರನ ಇತ್ತಂಡಲ್ಲ ಇಂಕ ಕಮೆಂಟ್ ಮಲ್ಪಲೆ ಓಲು ಎಂಚಿನ ನಮ್ಮ ಬೆದ್ರ ದಾಸು ಬಾಸಡಿ ಏರಾಂಡಲ್ಲ ಇತ್ತಂಡ ನಾನು ನಿಕ್ಲ ವೀಡಿಯೋ ಪಾಡುವೆ ಅಂಚ ಬೊಕ್ಕ ನಿಕ್ಲೆಗೆ ಎಂಚ ಆಪುಂಡು ಎನ್ನ ವೀಡಿಯೋ ಇಷ್ಟ ಆಪುಂಡ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ನಿಕ್ಲ ಫ್ರೆಂಡ್ಸ್ಗೆ ಬೊಕ್ಕ ರಿಲೇಟಿವ್ಗು ಮಾತೆರೆಗ್ಲ ಶೇರ್ ಮಲ್ಪಲೆ ಲಿಂಕ್ ಶೇರ್ ಮಲ್ಪಲೆ ಅಂಚನೆ ಬೊಕ್ಕ ಬೋಡಿತ್ತಿನಕ್ಲೆ ಪೂರ ಲಿಂಕ್ ಕಡಪುಡ್ಲೆ ಎಂಕ್ ಇತ್ತೆ ಕೆಲಸ ಮಲ್ಪರಿಗೆ ಭಾರಿ ಕಷ್ಟ ಆವೊಂದುಂಡು ಅನ್ನಗ ಮಸ್ತ್ ಬಚ್ಚುಂಡು ಕುಲ್ಲರ್ ಕಾಂಡ ಹಿಡ್ದು ಕಾಂಡ ಎಡಮರ ವರ್ಮ ಗಂಟೆ ಹಿಡ್ದು ಕುಲ್ಲುಂಡ ಮಧ್ಯಾಹ್ನ 5 ಗಂಟೆ ಮುಟ್ಟ ಕುಲ್ಲೋಡತ್ತೆ ಅವು ಮಸ್ತ್ ಬಚ್ಚುಂಡು ಎಲ್ಲರೂ ಬಾರಿ ಬಂಗಾಪು ಕ್ರಿಕಾರ್ ಪೂರ ಬಾತ್ ಹೋಗು ಕಾರ್ ಎಲ್ಲ ದರ್ತದ್ದು ನೀರು ಬತ್ತಿ ನಡ್ಕಾತಂಡು ಇದಕ್ಕೆ ನಡಪರಾಯಿಜಿ ಆಯ್ಕೆ ನಾನು ಅಲ್ಪನೆ ಮಿತ್ತು ಒಂತ ನಡತು ಬತ್ತದು ರಿಕ್ಷಾ ತಿಕ್ಕೊಂಡು ಅಲ್ಪ ಹಿಡ್ದು ರಿಕ್ಷೋಡು ಬತ್ತದು ಬಸ್ ಸ್ಟ್ಯಾಂಡ್ ಬತ್ತದು ಬಸ್ ಅಲ್ತಡು ಬೊಕ್ಕ ಬಸ್ ಇಟ್ಟು ಬತ್ತೆ
ಅಂಚ ನಾನು ಪೋರ ಆಪುಣಜ್ಜ ಅಂದು ಭಾರಿ ಡೌಟ್ ಉಡುಲ್ಲೆ ಅಂಚ ಅದು ಭಾರಿ ಕನ್ಫ್ಯೂಸ್ ಅವನುಂಡು ಎಂಚಿನ ಮಲ್ಪುನುಂದು ಫಸ್ಟಿಗೆ ಪಂಡೇರು ಎನ್ನ ಯಜಮಾನ್ರಲ್ಲ ಜೋಕುಲ್ಲ ಕೋಡ್ಚಮ್ಮ ಇರಾಗ ಆವಂದಂದು ಆಂಡಲ ಯಾನು ಮನಿ ಪಂದಿ ಇಲ್ಲಡ ದಾಯಕುಲ್ಲು ಪಣದು ಪೋಯಿನಿ ಇತ್ತೆ ತುನಗ ಭಾರಿ ಕಷ್ಟ ಆಪುನ ಕಾರ್ ಪೂರ ದರ್ತು ಪೋತುಂಡು ಅಂಚಾದು ತೂಕ ಇಂಚ ಆಪುನ ಎಲ್ಲ ಅಂಡ ಪೋಪಿನಿ ಈಜಿಡ ಫೋನ್ ಮಲ್ತು ಪನ್ಪೇನಿ ಕದಾದ ಮಲ್ಪು ಪೋರ ಮನಸ್ಸುಂಡು ಅಂಡ ಆರೋಗ್ಯ ಸರಿ ಇಜ್ಜನ್ನ ಕಾರಣ ಪೋರ ಆಪ್ಜಿ ಅಂಡ ಹುಷಾರಿತ್ತಂಡ ಪೋಪ ಬೊಕ್ಕ ನಿಕುಲು ಪೂರ ಇಂಚ ಉಲ್ಲಾರು ನಿಕುಲು ಮಾತ ಇಂಚನ ಮಲ್ತೊಂದುಲ್ಲಾರು ನಿಕುಲು ಅಡಿಗೆ ಮಲ್ತಾರ ದಾದ ಮಲ್ತಾರ ಎನ್ನ ಕತೆ ನಿಕಲ್ನ ಜೊತೆ ನಿಕ್ಲೆಗೆ ಇಂಚ ಹಾಕೊಂಡು ಇನ್ನಿತ್ತ ಕತೆ ಇಡೆಗೆ ಮುಗಿಪ್ಪೆ ಎಲ್ಲ ಬರ್ಪೆ ಬಾಯ್.